ಮೊದಲ್ಮೇಲು ಮಾತೆರೆಲ್ಲ ತೆಲುಪೋಡು ಇಡೀ ಲೋಕಡರ ಮಾತೆಲ್ಲ ಸಂತೋಷೋಡು ಐಸೋಡು ಪೋಡು ಪಂಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮುಡೆಂಚಿತ್ತಿನ ಡೈರಿ ಡೇ ಕುಡಲ ತಿಲಿಪುಗ ಪಂಪಿನ ಈ ಒಂಜಿ ಪಂತೋಗು ನಿಕಲಿನ ಮಾತೆರೆಲ್ಲ ಮೋಕೆದ ಉಡಾಳ್ಡಿ ಎದುಕೊರೊಂದುಲ್ಲೆ ಬಂದುಲೆ ಈ ಒಂಜಿ ಪಂತೋಡು ತೆಲಿಕೆನು ಎಂಚ ಬರ್ಪೋಲಿ ವಾ ರೀತಿಡು ವಾವ ನಮನೆಡು ಬರ್ಪೋಲಿ ಪಂಪಿನ ಬಗೆಟ್ ಒಜಾತು ಪೊಲಬ್ ಕೊಡ್ತಿನಕುಲು ನಮ್ಮ ಪುಗಾರ್ತದ ಒಂಜಿ ಕೂಟ ತೆಲಿಕೆ ಕೊಡ್ಲ ಇತ್ತೆ ನಮ್ಮ ದುಂಬದ ಈ ಕಡೆ ಬರವಲರು ಮಲ್ಲ ತಾಟಿದೊಟ್ಟುಗು ತೆಲಿಕೆ ಕೊಡ್ಲದ ಕಲೆಯನ್ನು ಎದುಕೊನ್ಗ ತೆಲಿಪರ ತಯಾರಾಗ దానమే యానల మో జీవోడే ఉల్లే దానే బుల్తొందు బారి బేజాడు బరుందుల్ల సాజిర పోనగ 1000 ರೂಪಾಯಿ ತಿಕ್ಕಂಡಿ ಅಂದ ನಸಿಮಾರೆ ನಿನ್ನ ಐಕಿ ನಮ್ನೆ ಬಸಲೆ ಬಾಡಿ ಲೆಕ್ಕ ದಾನೆ ಬಾಡ್ದೀನಿ ಅವ ಎಂಚಿನ ನಾನು ಗೊತ್ತೇನೆ ಬಂದಾಗ ನನ್ನ ದೋಸ್ತಿ ತುಯಿನಿ 50-50 ಆವಡ್ ಬಂದೆ ವಾ ಚಿಲ್ಲರ ಮಲ್ತೆ 500 ರೂಪಾಯಿ ಹಾಕೊರಿಗೆ 500 ರೂಪಾಯಿ ಅಂಡಿ ಓನಿ ಸೋಲು ತುಲಾ పోయినా పోవాడి 500 ರೂಪಾಯಿ ಲಾಭ ಅಂಡತ ಒಲ್ತಿಯ ಲಾಭ ಕಾಂಡೆ ಫೀಸ್ ಕಟ್ರೆ 1000 ರೂಪಾಯಿ ಕೊಡ್ತಿದಾರ ಅಂದು ಅವೇ ದಕ್ಕದು ಹೋಯಿನಿ ಅವೇ ತಿಕ್ಕದಿ ದಾಯಕ್ ಸೈಪ ಮಾರ ದಾಯಕ್ ಸೈಪ ಅವಂದು ಶಾಲೆಡ್ ದಾನೆ ಬೇಗ ಬಿರವೈದಿನಿ ಸೋಲ್ದ ವಿತ್ತು ಸೋಲ್ಗೆ ದಾದಾಂಡು ಪ್ರಾಬ್ಲಮ್ ವಿತ್ತು ಪ್ರಾಬ್ಲಮ್ ದಾದಾಂಡು ಆಪಿನ ಇಂಜಿನ ಎಂಗ ಟೀಚರ್ ಲೆತ್ತೇರು ಇಂಜ ಉಂತರೆ ಬಂಡೇರು ಒಂಜೇ ಪೆಟ್ಟು ಕೊರಿಯರು ನಾಳಿಂದ ಶಾಲೆಗೆ ಬರಬೇಡ ಬಂಡೇರು ಹೌದಾ ಹೇಗೆ ಅವ ಪಂಡ ಟೀಚರ್ ಎಂಕ್ ಮನುಷ್ಯನ ಅಂಗಾಂಗಗಳು ಪಣಿಯರ ಬಂಡೇರು ಎಂಚಿನ ಮನುಷ್ಯನ ಅಂಗಾಂಗಗಳು ಅವನಿಗೆ ಪನೇರೆ ಐಜ ಇದು ಕೈ ಇದು ಕಾರ್ ಇದು ತೊಂದೆ ಬಂಜಿ ಎಂದು ಪನೋಡಿದ್ದೇನೆ ಇಂದು ತುಳುಟತ್ತು ಬಕ ಇಂಗ್ಲಿಷ್ ಪಣಿಯರ ಬಂಡಿನಿ ಇಂಗ್ಲಿಷ್ ಇಡ ವಾ ಇಂಗ್ಲಿಷ್ ಇಡ ಅವು ಎಂಕ್ಲ ಬರ್ಪೂಜೆ ಅದು ಇರೇಗ್ಲ ಬರ್ಪೂಜ ಅವನು ಎಲ್ಲೆಲ್ಲ ಬಿದ್ದಾಯ ಅಂದು ಈಗ ದಾದ ಮಲ್ಪೋಣಿ ಎಂಕುಲ ಒಟ್ಟಾಡು ಒಂತೆ ಬಟ್ನರ್ ಇಂಗ್ಲಿಷ್ ಗೊತ್ತು ಪುಡಿ ಬಂಡ ನಿಲ್ಲುಗ ಮಾತ್ರ ಈ ಒಂಜಿ ಬೇಲೆ ಮನ್ಪು ಅಲ್ಲ ನೆಲ್ಲುನ ಪುದರ್ ಬಂದಾಗ ನೆಲ್ಲು ಬತ್ತೆ ಆತ ಓ ನಿಲ್ಲು ಅಂಕಲ್ ಬತ್ತೆ ರತಿ ಆನೇನು ಅಲ್ತಿದ್ದೆ ಆಂಡಿ ಯಾವ್ ನನ್ನ ಇರು ಪಾತೋರಲ್ಲ ಪಾತಿರ್ವೆ ನೆಲ್ಲು ಈ ಬತ್ತಿನ ಬಾರಿ ಎಡ್ಡೆ ಆಂಡಿ ನಿನ್ನಡ್ದೊಂದು ಉಪಕಾರ ಆವಡು ಎನ್ನ ಮಗನು ಶಾಲೆ ಹಿಡ್ದು ತೊರ್ತು ಬಿದಾಯ ಮಾಡ್ದೇರಿ ವಾಯ್ ಅವು ಇಂಬುರನಿ ಮಾತ್ರೆ ಕೊರ್ನದೆ ತೊನಿ ಬಕ್ಕ ವಾಯ್ ಓಡೆ ಬೋತುಳುಂದಿಜ್ಜಿ ಅಂಚತ್ತಿ ವಾಟ್ ಪ್ರಾಬ್ಲಮ್ ಅಂಚನ ಅವು ಎನ್ನ ಮಗನ ಶಾಲೆ ಹಿಡಿಗೆ ಏನಿಯರಿಗೆ ಮನುಷ್ಯನ ಅಂಗಾಂಗಗಳು ಬಂದ್ರೆ ಓ ಐ ಸಿ ಇಂಗ್ಲಿಷ್ ಇಡಿ ಇಂಗ್ಲಿಷ್ ಓ ಐ ಮೀನ್ ಪಾರ್ಟ್ಸ್ ಆಫ್ ಹ್ಯೂಮನ್ ಬಾಡೀಸ್ ನೆಲ್ಲಂಕಲ್ ಬಾಡಿ ಸ್ಪಂಡ ಬೇತೇನೆ ಒಂದು ಖಾಲಿ ಬಾಡಿ ಐ ನೋ ಅವೇನಿತ್ತೆ ಈ ಕಲ್ಪ ಅದು ಕೊಡೋಡು ಇಂಗ್ಲಿಷ್ ಇಡಿ ಏರ್ ಯಾನ್ ಪಂಡದ ಕೊರಡ ಓಕೆ ಎಲ್ಲ ಪಂಡದ ಕೊರಡ ಯಾವ ಇದು ಎಲ್ಲೆಲ್ಲ ಬಿದ್ದಾಯ ಅಂದು ದೇವರೇ ಇತ್ತೆ ಕಲ್ಪ ಅದು ಕೊಡು ಎಲ್ಲ ಅಂದ ಯಾನ್ಲ ಕಲ್ತು ಬೈತ ಮಲ್ಲತ್ತು ಯಾನ್ ಕಲ್ಪಾವ ಓಕೆ ಇತ್ತ ಐಕೊಂಜಿ ಮಾನವೇ ಅವಡತ್ತಾ ಅಂಕಲ್ ಎನ್ನ ಪಪ್ಪ ಮಾನವೇ ಯಾನ್ ಪಂಡೆ ನಂದು ಮಂಗಿ ಎಂದು ಅವಂಚ ತೋಜಿನಿ ಮಾತ್ರ ಮಗ ಅವ ಅಂಚತ್ಯಾನ ಬಂಡಿನಿ ಐಕೊಂಜಿ ಸ್ಕೆಲಿಟನ್ ಅವ್ರ ಸ್ಕೆಲಿಟನ್ ಅನಂದ್ ನನ್ನ ನೇಡ್ದಡ್ಡೆ ಸ್ಕೆಲಿಟನ್ ನಾನು ಒಲ್ತು ಕಣಪಿನಿ ಯು ಆರ್ ರೈಟ್ ಇತ್ತೆ ಯಾನ್ ಪಂಡದ ಕೊರ್ಪ ಈ ರೀತಿ ಮಾನವಿ ಸೆಂಟರ್ಗೆ ಬಲೆ ಒಂಜಿ ಸ್ಟೆಪ್ ದುಂಬಲೆ ಒಂಜಿ ಸ್ಟೆಪ್ ಬಡ್ಸಿ ಅವಲೆಪ್ಲೆ ಅವಲೆ ಇತ್ತ ಹಂಗಿದೆಪ್ಲೆ ಹಂಗಿದೆ ಪ್ಲೇ ಎನ್ನ ಮಗಗೋಸ್ಕರ ದಾದ ಬೋಡ ಮಲ್ಪ ಯಾವ ಲುಂಗಿದೆ ಪ್ಲೇ ಯಾವ ಎನ್ನ ಮಗಗೋಸ್ಕರ ದಾದ ಬೋಡ ಮಲ್ಪ ಚಡ್ಡಿದೆ ಬೋಡ ಕೊಡ್ಚ ಆತೆಟ್ಟು ಸುಧಾರ್ಪುಗ ಆಡತ್ತ ಇತ್ತ ಯಾನ್ ಪಂಡದ ಕೊರ್ಪ ಸರಿಕೆ ನೋಡು ಯು ಸಿ ಕೈಂಡ್ಲಿಂಗ್ ಒನ್ ಅಂಡ್ ಮೈಂಡ್ಲಿಂಗ್ ಒನ್ ಗೊತ್ತಾದ ಇರೇ ಗೊತ್ತಾಂಡ ಎಂಕಲ ಗೊತ್ತಿ ಹುಡ್ಕ ಇತ್ತ ಪಂಡದ ಕೊರ್ಪ ಸರಿಕೆ ನೋಡು ದಿಸ್ ಈಸ್ ಎ ಮ್ಯಾನ್ ವಾಟ್
This is head of the man. What? Head of the man. Head of inside is Bundu and Tarata Masa. Head is next step coming is eyes. What? Eyes. Eyes is working is looking and cunning. Eyes is next step coming is nose. What? Nose. Nose is working is coming and moving. Nose is next step is coming is mouth. What? Mouth. Mouth is inside is 32 dental pieces and 1 tang. ಅಂಚಬಂಡ ಅಂಚಬಂಡ ಅವು ಕೆಲವೆರ್ನ 3 ಸೆಂಟಿಮೀಟರ್ ಪುಂಡು ಕೆಲವೆರ್ನ 5 ಸೆಂಟಿಮೀಟರ್ ಪುಂಡು ಕೆಲವೆರ್ನ 9 ಸೆಂಟಿಮೀಟರ್ ಪುಂಡು ದಾದಾ ನಾಳೆ ಅಂದಾಜಾಡತ್ತೆ ನಡ್ ಬುರ್ಚಂದ ಬಾತಿರಬಲ್ಲಿ The mouth is next step coming is neck. What? Neck. Negadi Sita piping rod. Neck is next step coming is chest. What? Chest. Sigalda katta. Chest is 2 parts. Apedamani and ipedamani. Chest is working is breathe in, breathe out. Breathe in, breathe out. ಅಂಚವನ್ನ ಇಂಜಿನ ಗೊತ್ತಾವಂದಿ ನಾನು ಕೇಳೋಡು ಅಂಚ ಅಂಚಪಂಡ ಗೊತ್ತಾಯ್ಜ ಅಂಚಪಂಡ ಉಸುಲು ದೆತೊನ್ನು ಉಸುಲು ಬುಡ್ಪುಣು ಉಸುಲು ದೆತೊನ್ನು ಉಸುಲು ಬುಡ್ಪುಣು ಆಂಡ ಈ ಜೀವ ಯಾಪ ಉಸುಲು ಬುಡ್ಪುಣು ಪನಿಯರ್ನ ಸಾಧ್ಯ ಆಡತ ಚೆಸ್ಟ್ ಈಸ್ ನೆಕ್ಸ್ಟ್ ಸ್ಟೆಪ್ ಈಸ್ ಕಮಿಂಗ್ ಈಸ್ ಹ್ಯಾಂಡ್ ವಾಟ್ hand is working is making pundis. Andajanata. Next step coming is stomach. What? Stomach. Food storage room. Stomach is inside is small pieces. Liver, kaleja, kidney, small body and big body. And turn. ತಿರ್ಗೋಡಿಗೆ Drainage unloading connection. Turn. ತಿರ್ಗೋಡಿಗೆ Stomach is next step coming is family planning control room. Next step coming is leg. Leg is working is rubbing and topping. It and ಅಂದಾಜಿ ಆಂಡತ್ತ ಎಂಚಿನ ಅಂದಾಜಿ ಆಂಡ ಎಂಕೆ ಅರ್ಥ ಆಪುಜಿ ಓ ದೇವರೇ ಯಾನ್ ಎಕಡ್ ದಿಂಚ ಈ ನಮ್ನೆ ಬಗಲೊಂದುಲ್ಲ ನಿಕ ಅಂದಾಜಿ ಆತ್ಜ ಎಕಡ್ ದಿಂಚ ಅವಲು ಮೂಜ್ಜನ ಕುಲ್ಲೊಂದು ಟೈಮ್ ಬಿಡೊಂದುಲ್ಲೇರು ಅಕ್ಲೆಗೆ ಈ ಥರ ಆಡ ಒಂದುಲ್ಲ ಒಂದೇನು ಕಲ್ಪೇರೆ ಕಲ್ತಿದ್ದು ಶಾಲೆ ಮಿನಿ ಪೋಂಡ ಎಲ್ಲೆ ನಿಂಗೆ ಎಲ್ಲೇ ಮಾತ್ರ ಅದು ಪರ್ಮನೆಂಟ್ ವಿದಾಯ ಅಂದು ಓ ದೇವರೇ ಏನ ನೀ ನಮ್ನೆ ನಾಚಿ ಕೆಟ್ಟ ದಿಕ್ಕು ನಲ್ಲ ಅಂದಾಜಿ ಆತಿಜ ಮಾರ ಓ ನಾಡ ನೀರಿಗ್ಲಾಗ್ಯಾ ಯಾಕೆ ನೀರ್ಲಾಗುಡು ಹೆಂಗದಾಲ ಮರಲಿದ್ದಿ ಹೆಂಗ ನೀಂದರೆ ಗೊತ್ತಿದ್ದಿ ಎಂಚ ನೀಂದರೆ ಗೊತ್ತಿದ್ದಿ ಇದವಲ್ಲ ನೀರೇ ಗೊತ್ತಿಜ ಇದವಲ್ಲ ನಿಕ್ಕಿದ್ದ ನೀಂದರೆ ಗೊತ್ತಿಜ ಇದ್ದಿ ನೀ ನೋಡಿದ ಎನ್ನ ಇಲ್ಲದ ನಾಯಿ ಎತ್ತೋ ಬೆಟರ್ ಮಗ ಹೌದಾ ಹೌದಾ ಈಗ ಬಂಡ ಎನ್ನ ಇಲ್ಲದ ನಾಯಿ ನೀನು ನೆಟ್ ಚಾಂಪಿಯನ್ ಎಂಚಿನ ಎನ್ನ ಇಲ್ಲದ ನಾಯಿ ನೀನು ನೆಟ್ ಚಾಂಪಿಯನ್ ಇರ್ನ ಇಲ್ಲದ ನಾಯಿ ನೀನು ನೇಟ್ ಚಾಂಪಿಯನ್ ಎಸ್ ಓಹೋ ಹತ್ತಿ ಹಿರಿಯಗೆ ನೀಂದರೆ ಗೊತ್ತುಂಡ ನಾನು ಗೊತ್ತಿದ್ದ ಎಲ್ಲ ನೀನು ನೆಟ್ ಚಾಂಪಿಯನ್ ಈರ್ಲಾ ನೀನು ನೇಟ್ ಚಾಂಪಿಯನ್ ಚಾಂಪಿಯನ್ ಹತ್ತಿ ಈರ್ನ ಇಲ್ಲದ ನಾಯಿಲಾ ನೀನು ನೇಟ್ ಚಾಂಪಿಯನ್ ಚಾಂಪಿಯನ್ ಈರ್ಲಾ ನೀನು ನೇಟ್ ಚಾಂಪಿಯನ್ ಚಾಂಪಿಯನ್ ಅಪ್ಪನ ಹಿರಿಯಗ್ಲ ನಾಯಿಗಳ ದಾಲ ವ್ಯತ್ಯಾಸ ಇದ್ದಿ ಉಲ್ಟಾ ಪಾತೆರ ಬಲ್ಲಿ ಉಸರಾವಡು ನಿನ್ನೊಟ್ಟಿಗೆ ಕಲ್ತೊಂದಿತ್ತಿನ ಆಲ್ವಿ ಒಂದೇ ಸೀಸನ್ ದುಬೈಗೆ ಎತ್ತಿಯೇ ನೆಕ್ಸ್ಟ್ ಸೀಸನ್ ಇಲ್ಲ ದುಬೈ ಪೋಡು ಉಲ್ಟಾ ಪಾತೆರ ಬಲ್ಲಿ ಮಗ ಉಲ್ಟಾ ಪಾತೆರ ಬಲ್ಲಿ ಉಲ್ಟಾ ಪಾತೆರನ ಸೈತಿ ನಡೆದಬೇಕ ನರಕೋಗು ಬೋಪೇರು ನರಕೋಡು ದಾದಾಪುಂಡು ಬೆಚ್ಚ ಎಣ್ಣೆ ಕೊದ್ದೊಂದು ಪುಂಡು ನೀನು ಬೆಚ್ಚ ಎಣ್ಣೆಗೆ ಬಿಡ್ತೇರು ಮಗ ಎಂಚಿನ ಬೊಕ್ಕಡೆ ಡೋಂಗಿ ಬಿಡ್ಬಾರು ಎಣ್ಣೆಡು ಬಿಡ್ರಿ ನಾನು ಗೋಲಿ ಬಜನ ಚಟ್ನಿ ಅಲ್ಲ ಊಟ ಉಲ್ಟಾ ಉಪ್ಪಡು ಓಲ್ಡ್ ಮ್ಯಾನ್ ಉಪ್ಪಡು
ಅಂಚಪುರ ಎಂಕುಲು ಆಯನ್ ಚೆಲ್ಲ ಮಲ್ಪೆರ ಬಲ್ಲಿ ಉಸಾರುಲ್ಲೆ ಬಾರಿ ಉಸಾರುಲ್ಲೆ ಒಂಜಿ ದಿನ ಒಂಜಿ ಭಾರತದ ಸತ್ ಪ್ರಜಾಪಿ ಅವಗೊತ್ತನೇ ಈಗ ಲೇ ಆಯನ್ ಯಾ ಸರಿ ಮಲ್ಪ ಮಗ ಈ ಬಜಿ ಚೆಲ್ಲ ಇರ ಬಲ್ಲಿ ನಮ್ಮ ಭಾರತ ದೇಶದ ಏತೋ ಜನಕಲು ಮಲ್ಲ ಜನಕಲು ರಾತ್ರಿ ಖಾಲಿ ಸ್ಟ್ರೀಟ್ ಲೈಟ್ ದ ಬಲ್ಪುಗು ಓದುದು ಇನಿ ಏತೈತೋ ಮಲ್ಲ ಜನ ಆತೇರೆ ಖಾಲಿ ಸ್ಟ್ರೀಟ್ ಲೈಟ್ ದ ಬಲ್ಪುಗು ಓದುದು ಏತೈತೋ ಮಲ್ಲ ಜನ ಆತೇರೆ ಹೌದಾ ಯಾಕೆ ಸ್ಟ್ರೀಟ್ ಲೈಟ್ ಬಲ್ಪು ಕಲ್ಪೋಡಕಲು ಆತ್ ಬಡಪತ್ತು ಮಗ ಆತ್ ಬಂಗೋಡು ಕಲ್ತದ ಅಕಲು ಆಕಲು ಆತಾತ್ ಮಲ್ಲ ಜನ ಆತೇರು ಬಡಪತ್ತು ಉಪ್ಪಿ ನಾನು ಸ್ಟ್ರೀಟ್ ಲೈಟ್ ಬಲ್ಪು ದಾಯ ಕಲ್ಪೋಡು ಬಕೋಲ್ ಕಲ್ಪೋಡು ಅಕ್ಲೆ ಆತೆ ಕಲ್ಪರ ಮನಸ್ಸಿತ್ತನ ಪಗೇಲ್ ಕಲ್ಪರ ಬಲ್ಲಿತ್ತನ ಇಂಚನೆ ಮಲ್ಪು ಕಲ್ಪೊಡ್ಚಿ ಅತ್ಯ ಮುರಂದ ಪರೀಕ್ಷೆ ಒಂಜೆ ದಾನಲ ಪಾಸ್ ಆತುವ ಮಗ ಮುರಂದ ಪರೀಕ್ಷೆ ಪೈಲಾರಿ ಇರೇ ಕಾರಣ ಯಾನೆ ಬಗೆಂಜಿನ ಈ ಓಡ್ದ ಟೈಮ್ ರಾಜ್ಯಕ್ಕೆ ಪಕ್ಷದೊಕ್ಲು ಒಂಜಿ ಪ್ರಣಾಳಿಕೆ ಬಿಡ್ಪೇರತ್ತೆ ಈರ್ಲ ಪರೀಕ್ಷೆ ಟೈಮ್ ಹೆಂಗ್ ಒಂಜಿ ಪ್ರಣಾಳಿಕೆ ಬಿಡ್ತಿದಾರ ಊರೆಟ್ಲ ಪಾಸ್ ಆಣ ಹಿಂಗೆ ಎಂಚಿನ ದೆತ್ತೆ ಕೊರ್ಕೊಂಡಿನಿ ಎಂಚಿನ ತೋರ್ಸಂತೆ ಅಲ್ಲ ಅರೆಗೆ ನೆನಪಿಚ್ ಸೈಕಲ್ ದೆತ್ತು ಕೊರ್ಪೆ ಬಂದಿನಿ ಅಂದು ಮಾರೆ ಈ ಅಂಚಾಡಲ ಕಲ್ತದ ಪಾಸ್ ಆವ ಅಂತ ಬಂತೀನಿ ಯಾನೆ ಅಲೆ ತೂಲಿಗೆ ಅಂಚ ಈ ಬರವು ಕಲ್ಪನಾ ಬುಡ್ನಿ ಸೈಕಲ್ ಕಲ್ಪೇರು ಶುರು ಮಾಡ್ತೀನಿ ಹುಷಾರಲ್ಲ ಈ ಅಣ್ಣ ನಿದ್ರಡಲ್ಲ ಅಂತ ಒಂಜಿ ವೇಳೆ ಊರೆಟ್ಲ ಪಾಸ್ ಆಯ್ನೇ ಬಂದ ಈರ್ದಾದ ಮಲ್ತದ್ವಾರ ಈ ಮಾತೆಟ್ಲ ಪಾಸ್ ಆತು ನಾಂಡ ಯಾನ್ ಕುಸಿಟ್ ಮರ್ಲೆ ಆತುವೆ ಐಕ್ಯ ಅಮ್ಮೆರೆ ಅಂತ ಹೇಳಿ ನೀನ್ ಗೋಡತ್ತೆ ಅಮ್ಮೆರೆ ಆಪುಜಿನೆಲ್ಲು ಎಂಕ ಆಪುಜಿ ನನ್ನ ಈ ಬುದ್ಧಿವಾದ ಯಾನ್ ಪಂಪ ನಮಗ ಇಂಚುವಲ ಈ ಉಸರಾವುಡು ಸಾಮಾನ್ಯ ಜ್ಞಾನಪುರ ಬುಲೆಪಾವುಡು ಮಾತೆರ್ಲ ನಿದ್ರೆ ಡುಪ್ಪುನ ಕಂಚಪುರ ಬೋರ್ಮಲ್ ಫೇರ ಬಲ್ಲಿ ಗೊತ್ತಾಗುತ್ತಾ ಇಂಚುವಲ ಯಾನ್ ಪನ್ಪೆನಿಕ್ ಯಾನಿತ್ತೊಂಜಿ ರಡ್ಡು ವಾಕ್ಯ ಪನ್ಪೆನಿಕ್ ಐಕೊಂಜಿ ಸಮಾನವಾಯಿನ ರಡ್ಡು ವಾಕ್ಯ ಪನೋಡಿ ಒಂಜಿ ವಾಕ್ಯ ಪಂಡಡಲ್ಲ ಯಾವ ಗೊತ್ತಾಗುತ್ತಾ ಇತ್ತ ದೇವೇರು ಸೂರ್ಯನ ಸೃಷ್ಟಿ ಮಲ್ತೀರಿ ಐಕ್ ಸನ್ಲೈಟ್ ಪಂಡದ ಪುದರ್ ಕೊರಿಯರಿ ದೇವೇರು ಚಂದ್ರನ ಸೃಷ್ಟಿ ಮಲ್ತೀರಿ ಐಕ್ ಮೂನ್ಲೈಟ್ ಪಂಡದ ಪುದರ್ ಕೊರಿಯರಿ ಇದಕ್ಕೆ ಸಮಾನವಾಯಿನ ಒಂಜಿ ವಾಕ್ಯ ಪನದುಕ ರಚನೆ ರೆಡಿ ಪನ್ ದೇವೇರು ಸೂರ್ಯನ್ ಸೃಷ್ಟಿ ಮಲ್ತೀರ ಸನ್ಲೈಟ್ ಪನ್ ಪುದರ್ ಕೊರಿಯ ದೇವೇರು ಚಂದ್ರನ್ ಸೃಷ್ಟಿ ಮಲ್ತೀರ ಮೂನ್ಲೈಟ್ ಪನ್ ಪುದರ್ ದೇವೇರು ಎಂಕೊಂಜಿ ಅಮ್ಮೇರ್ ಸೃಷ್ಟಿ ಮಲ್ತೀರಿ ಟ್ಯೂಬ್ ಲೈಟ್ ಪನ್ ಪುದರ್ ಕೊರಿಯ ಉಸಾರುಲ್ಲೆ ಒಂಜೊಂಜೆ ವಿಚಾರಗಳನ್ನು ಕಲ್ತೊಂದು ಬರೋದಿಲ್ಲಿ ಇದಾದ ಟ್ಯೂಬ್ ಲೈಟ್ ಇತ್ತ ಐತನೆ ಒಂಜಿ ಬ್ರದರ್ ಕ್ವಶನ್ ಕೇನ್ವಾನ್ ಐತನೆ ಬ್ರದರ್ ಕ್ವಶನ್ ಅಂಚಾಣ ಇಂಕ ಪನ ಬಲ್ಬ್ ನಾಡ್ದಿನಿ ಏರು ಇರು ಓಲ್ದಿದ್ದಾರೆ ಅಂಚತ್ತೆ ಮೊದಲ ಬಾರಿಗೆ ಬಲ್ಬನು ನಾಡ್ದಿದೆ ಇದೀನಿ ಏರು ಆಯನ್ ಪುರ ಕಟ್ಟೊಂದು ದಾದ ಆರುಂಡಿಯೇ ಅಂಚತ್ ನೀಗ ಗೊತ್ತಿದ್ರೆ ಏನೋಡಕ್ಕೆ ಮಗ ಯಾನ್ ಪನ್ಪೆ ಬಲ್ಬನು ನಾಡ್ದಿದೆ ಇದೀನಿ ಏರ್ ಪಂಡ ಥಾಮಸ್ ಆಳ್ವಾ ಎಡಿಸನ್ ಏರು ಥಾಮಸ್ ಆಳ್ವಾ ಎಡಿಸನ್ ಗೊತ್ತಾಂಡು ಏರು ಡಾಕ್ಟರ್ ಮೋಹನ್ ಆಳ್ವೇರ್ನ ಸಂಬಂಧಿ ಟೆನ್ಷನ್ ಮಾರೆ ಆಳ್ವಾನಕ್ಕೂ ಪೂರ ಮೋಹನ್ ಆಳ್ವೇರ್ನ ಸಂಬಂಧನ ಅಂಚತ್ತವು ಬಲ್ಬ್ ನಾಡ್ದು ಇದ್ದೀನಿ ಥಾಮಸ್ ಆಳ್ವಾ ಎಡಿಸನ್ ಅಂಚಿನ ಥಾಮಸ್ ಆಳ್ವಾ ಎಡಿಸನ್ ಶಾಲೆಗೆ ಪೋಂದಿಜ್ಜಾಂಡು ಮಗ ಶಾಲೆಗೆ ಪೋಂದಿಜ್ಜಾಂಡು ಗೊತ್ತಾನದ ಆ ಶಾಲೆ ತಪ್ಪದು ಕೋರಿದ ಗುಡ್ದುಲೈ ಪೆರಡೆದ ತೆತ್ತಿದ ಮಿತ್ತುಕೊಳ್ಳೊಂದಿತ್ತೆ ಅಂಡಿ ಅವ್ ಪೆರಡೆ ಬಜಿ ಪಾಪ ಅದು ಪೋಡು ಎಂಕ್ಲ ಪೆರಡೆ ಮನೆ ಆವಡಿತೇನೆ ಅಪ್ಪ ಕೊಡತು ಅಂಚತ್ತ ಮಗ ಬಲ್ಬ್ ನಾಡ್ತಾ ಇದ್ದೀನ ಥಾಮಸ್ ಆಳ್ವಾ ಎಡಿಸನ್ ಬಲ್ಬ್ ನಾಡ್ತಾ ಇದ್ದೀನ ಥಾಮಸ್ ಆಳ್ವಾ ಎಡಿಸನ್ ಯಪ್ಪ ಅಡೆಗೆ ಉಂಟಾಲೆ ಮಾರೆ ಇಜ್ಜನ್ ಇತ್ತೀರ್ನ ಬಲ್ಬ್ ಬುಡತ್ ಮಾಡಿ ಈ ಬುಡತ್ ಮಾಡಿ ನಾವು ಒಂಚೂರು ಲೇಟ್ ಅನ್ಕೊಡು ಯಾನ್ ಫಿನಿಶ್ ಮಲ್ಪ ಅಂಚಾಣ ಅಂಚಿನ ಬಲ್ಬ್ ನಾಡ್ತಾ ಇದ್ದೀನ ಥಾಮಸ್ ಆಳ್ವಾ ಎಡಿಸನ್ ಕಲ್ತಿದ್ದೀನಿ ಖಾಲಿ ಎನ್ಮನೆ ಕ್ಲಾಸ್ ಮಗ ಎಬ್ಬೆ ಖಾಲಿ ಎನ್ಮನೆ ಕ್ಲಾಸ್ ಅಪ್ಪನ ಟ್ಯೂಬ್ ಲೈಟ್ ನಾಡ್ ಪತ್ತಿನ ಯಾತ್ಲಾ ಕಲ್ತಿದ್ದೆ ನಾನು ದಾಗಿ ಅವ್ ಏತು ಪಡ್ತೀಯ ಪತ್ತೀರಿ ತುಲೆ ಉಸಾರುಲ್ಲೆ ಒಂಜೊಂಜಿ ವಿಚಾರಗಳನ್ನು ಕಲ್ತೊಂದುಲ್ಲೆ ಅಂಚತ್ತ ಮಗ ಅಂಚನೆ ಈ ಒಂಜೊಂಜಿ ಮಲಮಲ್ಲ ಜನಕ್ಕಲ ಒಂಜಿ ವಿಚಾರಗಳನ್ನು ತೆರಿಯೋ ನೋಡು ಗೊತ್ತಾಡ ಮಲಮಲ್ಲ ಜನಕ್ಕಲು ಏರ್ಪುರ ಒಲ್ಲೇರು ಅಕ್ಲಿನ ಮಾತ ವಿಚಾರವನ್ನು ತೆರಿಯೋ ನೋಡು ಒಬಾಮ ಏರು ಒಸಾಮ ಏರು ಧೋನಿ ಏರು ಕೇನಿ ಏರು ಡಾಕ್ಟರ್ ಮನಮೋಹನ್ ಸಿಂಗ್ ಏರು ಡಾಕ್ಟರ್ ಅಬ್ದುಲ್ ಕಲಾಂ ಏರು ಅವನ್ಪುರ ಕಲ್ಪಡು ಗೊತ್ತಾನತ್ತ ಗೊತ್ತಿಜ್ಜಿರ ಏನಡಕ್ಕೆ ನೋಡು ಮಗ ಏನಡಕ್ಕೆ ನೋಡಿ ಯಾನ್ ಬನ್ಪ ಎಷ್ಟೊಂದು ಗೊತ್ತಿದ್ದೆ ಗೊತ್ತಿಜ್ಜಿ ನೋಡಿ ಈಗೇನ್ ಯಾ ಬನ್ಪ ಡಾಕ್ಟರ್ ಅಬ್ದುಲ್ ಕಲಾಂನ ಬುಡಿದಿನ ಬುದರಿಂಚಿನ ಪೊಂಜೋಣಕ್ಲ ವಿಷಯ ಹೇಳಿಜ್ಜಿ ಪೊಂಜೋಣಕ್ಲ ವಿಷಯ ಏನಡಕ್ಕೆ ಅಂದ್ರೆ ಬಲ್ಲಿ ಗೊತ್ತಾನತ್ತ ಗೊತ್ತಿದೆ ಒಳ್ಳೆ ನೆವನೆ ಬಿಡ್ತಿ
ಗೊತ್ತಿದ್ದೆ ಪತ್ತಗ నీకు ಗೊತ್ತುನಾ ಗೊತ್ತುಂಡು. నీకు ಗೊತ್ತು ತೊಟ್ಟ ಪನಿಯ ಪನಡ ಪನ್ ಡಾಕ್ಟರ್ ಅಬ್ದುಲ್ ಕಲಾಂ ನ ಬುಡಿದಿನ ಬುಧರ್ ಬುಧರೆ ಮಿಸಸ್ ಅಬ್ದುಲ್ ಕಲಾಂ ಎಂಕು ಗೊತ್ತಿದ್ದ ಯಾನಂಚ ಎತ್ತ ಬಂದಿನಿ ನಮ್ಮ ಊರು ದಾದ ಒಂದುಂಡು ನಮ್ಮ ದೇಶೋಡು ದಾದ ಒಂದುಂಡು ಅಮೆರಿಕೋಡು ದಾದ ಒಂದುಂಡು ಚೀನೋಡು ದಾದ ಒಂದುಂಡು ಅವೆನ್ ನಮಗೆ ಏನಾಗುದೇತ ನೋಡು ಮಗ ಅವೆನ್ ನಮಗೆ ಏನಾಗುದೇತ ನೋಡು ಅವೆನ್ ತೆರಿಯ ನೋಡು ಸಾಮಾನ್ಯ ಜ್ಞಾನನ ಬುಲೆಪಾವಡು ಸಾಮಾನ್ಯ ಜ್ಞಾನನ್ ಬುಲೆಪಾವಡು ಚೀನನ್ ದಾದ ಒಂದುಂಡು ಪಾಕಿಸ್ತಾನ್ ದಾದ ಒಂದುಂಡು ಬೇತೆ ದೇಶೋಡು ದಾದ ಒಂದುಂಡು ಈರ್ನ ಇಲ್ಲಡ್ ದಾದ ಒಂದು ನೀರೇ ಗೊತ್ತುಂಡ ಈರ್ನ ಇಲ್ಲಡ್ ದಾದ ಒಂದು ನೀರೇ ಗೊತ್ತುಂಡ ದಾದ ಒಂದುಂಡು ಅಲ್ಲಿ ಮಲಗಿದೆ ಬಿಂದು ಅಂಚ ಬಂಡ ಸುಂದರನ್ನೇ ಬಂಡ ಏರು ಏರ ಸುಂದರನ್ನೇ ಬಂಡ ಏರು ಅಂಚಿನ ಚಿಲ್ಲರೆ ಕ್ವಶನ್ ಮಾತ ಏನಡಕೇಂದ್ರ ಬಲ್ಲಿ ಮಲಮಲ್ಲಕೇನು ಏರಿಯಾ ಸುಂದರನ ಬಂಡ ಏರಿಯಾ ಪೆದಂಬುಡ್ತಿ ಗೊತ್ತಿದಾನ ಗೊತ್ತಿಗೆ ಬಂಡ್ಲಿ ಗೊತ್ತಿಗೆ ಪಂಡದೆ ಎನ್ನಗ ಏರಿಯಾ ಸುಂದರನ ಏರಿಯಾ ಏರ್ ಸುಂದರನ್ನೇ ಬಂಡ ಈ ರಿಂಚನೆ ಈ ಬಟ್ಲರ್ ಇಂಗ್ಲಿಷ್ ಪಾತ ಒಂದು ಇಡೀ ಊರು ತಿರುಗೋರತ್ತ ಅಂದ್ ಅಪ್ಪ ಈರ್ನ ಬುಡಿ ಇದು ಒರ್ತಿ ಉಪ್ಪು ಬರತ್ತ ಅಂದ್ ಅಲ್ಲ ಈಗ ಲೈನ್ ಹಾಕಿರ ಒರಿಯ ಬರ್ಪೆ ಅವರೇ ಸುಂದರಣ್ಣ